ಕುಡ್ಲ ಕಮಿಷನರೇಟ್ ವ್ಯಾಪ್ತಿಡ್ ರಡ್ಡು ಸಾರತ್ತ ಇರುವ 21ನೇ ಸಾಲಡ್ ಬೇತೆ ಬೇತೆ ಪ್ರಕರಣಡ್ ಕಂಡದು ಪೋಯಿನ ಸೊತ್ತುಲೆನ್ ಆಯಾಯ ಸೊತ್ತುಲೆದ ವಾರಸುದಾರರಿಗೆ ಕೊರ್ಪಿನ ಲೇಸ್ ಇನಿ ಕಮಿಷನರ್ ಎನ್ ಶಶಿಕುಮಾರ್ ಅಂಚನೆ ಜಿಲ್ಲಾಧಿಕಾರಿಲು ಆಯಿನ ರಾಜೇಂದ್ರ ಕೆ ಮುಕುಲೆನ ಮುತಾಲಿಕಿಡ್ ಕುಡ್ಲದ ಪುರಭವನಡ್ ನಡತಂಡ್ 2020 ಸವಿಡ್ ಒಟ್ಟುಗು 353 ಪ್ರಕರಣಲು ದಾಖಲಾದಿತ್ತದ 212 ಪ್ರಕರಣಲೆನ್ ನಾಡು ಪತ್ತದೇರು ಅಂಚನೆ 2021 ಸವಿಡ್ ಒಟ್ಟು 277 ಪ್ರಕರಣಲು ದಾಖಲಾದಿತ್ತದ 137 ಪ್ರಕರಣಲೆನ್ ಪೊಲೀಸರು ನಾಡು ಪತ್ತದೇರು 100 ಎಚ್ಚ 2 ಚಕ್ರದ ಗಾಡಿಲು 20 ಎಚ್ಚ 4 ಚಕ್ರದ ಗಾಡಿಲು 135 ಎಚ್ಚ ಮೊಬೈಲ್ ಫೋನುಲು 20 ಕೆಜಿರ್ದು ಎಚ್ಚ ಬೊಳ್ಳಿ 3 ಕೆಜಿರ್ದು ಎಚ್ಚ ಬಂಗಾರ 38 ಲಕ್ಷದ ಎಚ್ಚ ಕಾಸು ಸೇರ್ದು ಒಟ್ಟುಗು 2.1 ಕೋಟಿ ಬೆಲೆತ ಸೊತ್ತುಲೆನ್ ನಾಡು ಪತ್ತಿದೇರು. ಈ ಬಗೆಟ್ ಕಮಿಷನರ್ ಎನ್ ಶಶಿಕುಮಾರ್ ಮಾಹಿತಿನ ಬುಡ್ಪಾದ ಕೊರಿಯರು. ಈ ಪೊರ್ತುಡು ಪೇಟೆದ ಪೊಲೀಸ್ ಅಧಿಕಾರಿನಕಲು ಮಲ್ತಿನ ಬೇಲೆನ್ ಉಡಲ್ ದಿಂಜಿದು ಕಮಿಷನರ್ ಎನ್ ಶಶಿಕುಮಾರ್ ಪುಗಾರಿಯರು. ದಕ್ಷಿಣ ಕನ್ನಡದಲ್ಲಿ ಅತಿ ಹೆಚ್ಚು ಮಳೆ ಮತ್ತು ಲ್ಯಾಂಡ್ ಸ್ಲೈಡ್ ಆಗೋದ್ರಿಂದ SDRF ಮತ್ತು ಫೈರ್ ಫೋರ್ಸ್ನವ್ರು ಯಾವ ರೀತಿ ಕೆಲಸ ನಿರ್ವಹಿಸ್ತಾರೆ, ಮತ್ತು ಪೊಲೀಸ್ ಇಲಾಖೆಯಲ್ಲಿ ಈ ಆ್ಯಂಟಿ ಸಬೋರ್ಟೇಜ್ ಚೆಕ್ ಇರ್ಬೋದು, ಬಾಂಬ್ ಡಿಸ್ಪೋಸಲ್ ಸ್ಕ್ವಾಡ್ಸ್ ಇರ್ಬೋದು, ನಮ್ಮಲ್ಲಿರುವಂಥ ವೆಪನ್ಸ್ ಯಾವ್ಯಾವ ಇದ್ದಾವೆ ಅನ್ನೋಂಥದ್ರ ಬಗ್ಗೆ ಒಂದು ಚಿಕ್ಕ ಪರಿಚಯವನ್ನು ಸಾರ್ವಜನಿಕರಿಗೆ ಮಾಡಿಕೊಡ್ಬೇಕು ಅನ್ನೋ ಉದ್ದೇಶದಿಂದ ಈ ನಮ್ಮ ಪ್ರಾಪರ್ಟಿ ಪೆರೇಡ್ ಜೊತೆಗೆ ಪೊಲೀಸ್ ಮತ್ತು ತುರ್ತು ಸೇವಾ